Hi friends, welcome back to my YouTube channel. Inklini ani nilladulle inta illale onji kandra pidar ala amma kukku murondulleru pappa mitte ellardu kukku patattere ancha kukku murondu ancha ಇವತ್ತಿನ ಕ್ರಿಕಂದ್ರ ಅಕ್ಕ ಎಣ್ಣೆ ಕಂಡ್ರೆ ಅಂಗಡಿ ಪೋತಲ್ಲ ಅಂಚ ನನ್ನ ಗುಜ್ಜೆ ದೆಪ್ಪುಗ ಗುಜ್ಜೆ ದಾದ ಮಲ್ಪುನ ಬೊಕ್ಕ ತುಕ್ಕಾಯ್ತಾ ದಾದ ಮಲ್ಪರ ಹಾಪುನ್ ಬಂದು ಗುಜ್ಜೆ ಎಂಕಲ್ ನಾನೇ ಮರತ ದೆಪ್ಪುಗಂದು ಮೂಜಿ ಮರ ಉಂಡು ಕಿನ್ಯ ಕಿನ್ಯ ಪೋಯಿ ವರ್ಷ ಅಂಡ್ ಮೂಜೆ ಇಟ್ಲ ಆದಿತ್ತು ನೀ ವರ್ಷ ಒಂಜೆ ಇಟ್ಟು ಮಾತ್ರ ಆತಂಡು ಐಟ್ ಆತ ಪಚ್ಚಿರಿಪ್ಪುಜಿ ಚೂಚೂರು ಪಚ್ಚಿರಿಪ್ಪುನಂಚ ತೂಕ ಪೋದು ಗುಜ್ಜೆ ಉಂಡು ಪಂಡೇರಮ್ಮ ಏತು ಮಲ್ಲಂಡು ಗೊತ್ತೇವು ಕಿನ್ಯವು ಚೀಲಪ್ಪುನು ಬೇಗ ಗುಜ್ಜೆ ನೆಡು ಬೋಲೆಡು ಮುಂಗೆ ಬರ್ಪುಂಡು ಅಂಚ ಇತ್ತೇನೆ ಸಮಯ ಪುನಗ ಕೊಯ್ಕಂದು ಒಂಜಿ ಗುಜ್ಜೆ ಕಿನ್ಯ ಕಿನ್ಯ ಹೋಜುಂಡು ಅದು ಮಲ್ಲ ಇಜ್ಜಿ ಆಪುನೆ ಕಿನ್ಯನೆ ಅಂಡಲ ಒಂದು ಮಸ್ತ್ ಬಜ್ಜಿ ಕಿನ್ಯ ತೋಜುಂಡು ಮಿತ್ತುಡುಂಡಲ್ಪ ತೋಜುಂಡು ಐಜ ಗೊತ್ತಿಜ್ಜಿ ಮೂರುಂಡು ಆಯ್ಸ್ಕೊ ಎತ್ತಿರ್ದು ಎಕ್ಕುಜ್ಜಿ ಅಂಚ ನಾನು ಮಿತ್ತು ಪೋದು ಕೊಯ್ಕ ಮರಕ್ ಬೋಂದುಲ್ಲೋಲು ಗುಜ್ಜೆದ ಮರಕ್ ಬೋಂದುಲ್ಲೋಲು ಗುಜ್ಜೆ ದೆತ್ತೊಂದುಲ್ಲೋಲು ಇಟ್ಟಿದ್ದಾನೆ ಕರ್ಪು ಗುಳಿದು ಗುಜ್ಜೆದೆ ತೊಂದುಲ್ಲೋಲು ಬೂರುಂಡು ಗುಜ್ಜೆ ಜತ್ತೊಂದುಲ್ಲೋಲು ಇತ್ತೆ ಮರಡ್ದು ಜಪ್ಪೋಲು ಅದೊಟ್ಟು ಜಪ್ಪು ಅದೊಟ್ಟು ಇಂದು ಇನ್ನೇತ ಕಿನ್ಯ ಕಿನ್ಯ ಮರ ಇತ್ತಿನ ಇಟ್ಟು ಮಿತ್ತು ಬೋರಪ್ಪು ನಿಜ್ಜಿನ ಇಟ್ಟು ಒಂದು ಎಗ್ಗೆಲ್ಲ ಇದ್ದು ಗುಜ್ಜದ ಮರ ಪಕ್ಕರ ಜಪ್ಪಲು ಅಂಚ ಪಚ್ಚಿರಿಪ್ಪು ಬುಲೆದ್ಲಕ ತೋಜುಂಡು ನನ್ನ ಪೊಯ್ ಮಾಯನ ಗೊಂಜಿ ಇರೆ ಈಗ ಇತ್ತೆ ಇಲ್ಲ ಗುಜ್ಜೆ ತುಂಬೊಂದುಲ್ಲೋಲು ಐಟ್ ಮಾಯನ ಬರೊಂದುಂಡು ಈರೆ ಮತ್ತು ಪತಂದಲು ಗುಜ್ಜೆ ಅದು ತಗೊಂದಿಲ್ಲ ಇಲ್ಲ ಇತ್ತೆ ಚಿಪ್ಸ್ ಮಲ್ಪರೆಗೆ ಇತ್ತ ಹಳ್ಳಿದು ಆಂಡಲ ಮೊಬೈಲ್ ಹತ್ತಾರು ತರ್ತೀನಿ ಲತ್ತು ಗುಜ್ಜೆ ಹಾಪುಂಡ ಇಜ್ಜ ಗೊತ್ತುಜ್ಜಿ ಮೂರು ಒಂದುಲ್ಲೆ ಫ್ಲಾಪ್ ಹಾಪುಂಡ ಸರಿ ಹಾಪುಂಡ ತುಕ್ಕ ನಾ ಫುಲ್ಲು ಮೂರ್ದಾಯಿ ಬೊಕ್ಕ ತಿಕ್ಕವೆ ಎಣ್ಸಿತ್ತೆ ಬನ್ನೆಲ್ಲ ಬೆಚ್ಚದೀತೆ ಕಡ್ದೀತ ನೀರ್ದ ಪಸೆ ಪೂರ ಒಂದು ಆತುಂಡು ಬೆಚ್ಚ ಆತುಂಡು ಬನ್ನೆಲ್ಲ ಇತ್ತೆ ಎಣ್ಣೆ ಪಾಡ್ಕ
ಎಣ್ಣೆ ಬೆಚ್ಚಾವಾಡುಂತೆ ಪೊರ್ತು ಎಣ್ಣೆ ಬೆಚ್ಚಾತನು ಪಚ್ಚಿರುವಂತೆ ಪಾರು ತೂಕ ಇದು ಬಣಲೆ ಮಲ್ಲ ಮಸ್ತ್ ಮೊಗಾಲ ಕಾಯಿ ಒಂದುಂಟು ಒಂದೊಂದು ಐತೆ ಕಾಯ್ದುಂಟು ಚೂರು ಕಾಯಿ ಪೇಪರ್ ಪಾಡ್ತೀನಿ ಎಣ್ಣೆ ಚಾತನು ಸೌಂಡ್ ಗೊತ್ತಾಗ ಎಣ್ಣೆ ഉണ്ടാവും എണ്ണ കറിയുണ്ടാത്തേക്ക് കൂട്ടിക്കഴുകുക ചെനക്കാനും ചൂറ് ഉപ്പു പൊടി ഉപ്പു ഒക്കെ ಮುಂಚಿದ ಪೊಡಿ ಚೂರು ಚೂರು ಯಾವ ಜಾಸ್ತಿ ಹೆಚ್ಚು ಪಾಡ್ದಿಟ್ಟು ಎಡ್ಡೆ ಮಿಕ್ಸ್ ಮಾಡ್ಬೇಕು ಮತ್ತೆ ನಮ್ಮನ ಗುಜ್ಜದ ಚಿಪ್ಸ್ ರೆಡಿ ಉಂಡು ತಿಂತಾರೆ ಖಾರ ಜಾಸ್ತಿ ಅಂತ ನಿಕ್ಲೆಗೆ ಇಷ್ಟ ಅನ್ನ ನಿಕ್ಲೆಲ್ಲ ಟ್ರೈ ಮಾಡ್ತಲೇ ಇಲ್ಲ ಅಲ್ಲಿ ಇತ್ತಂತೂ ಗುಜ್ಜದ ಸೀಸನ್ ಅಂತ ಪುರಿಯರ್ನೇ ಇಲ್ಲ ಅಲ್ಲಿ ಗುಜ್ಜ ಇಪ್ಪುಂಡು ದೇಮು ನೋಡ್ತಿ ಟೇಸ್ಟ್ ತೊಗೊಂದಿಲ್ಲ ಅಲ್ಲಿ ಹೆಂಚಂಡು ಪನ್ನಡ ಖಾರ ಜಾಸ್ತಿ ಆಗ್ತದೆ ಖಾರ ಜಾಸ್ತಿ ಆತನಿಗೆ ಟೇಸ್ಟ್ ಉಂಡ ಗುಜ್ಜದ ಚಿಪ್ಸ್ ಲಕ ಚಿಪ್ಸ್ ಅಂತೂ ಮಸ್ತ್ ಟೇಸ್ಟ್ ಆದಿತ್ತು ನಿಕ್ಲ ಟ್ರೈ ಮಲ್ಪ್ಲೆ ಸೊ ಐ ಹೋಪ್ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಿಪ್ಪು ಬಂದೇನುವೆ ಇಷ್ಟ ಆತನತೆ ಸೊ ಇಷ್ಟ ಆತಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಬಾಯ್.